ಅರಿ ದಾಯ್ತೆ ಆಪಣ ನಡಸಿದ ಜೋಕ್ಲೆ ಗೊತ್ತಿಲ್ಲ. ಸರಿ, ಸತ್ಯ. ಐನು ಏನು ಎನ್ನ ಜೋಕ್ಲೆಗೆ ಏನು ಒಂಜಿ ಗಿಡ ಕಂಡ ಇತ್ತು, ಆ ಕಂಡದಲ್ಲೆಲ್ಲ ತುಂಬಿಟ್ಟು ಎನ್ನ ಜೋಕ್ಲೆಗೆ ನಮಗ ದೆಟ್ಟ ಅರಿ ಆಪಣಂತ ಎನ್ನ ಜೋಕ್ಲೆ ಕಡ್ಡಿ ಜೋಕ್ಲೆ ಎಲ್ಲ ಪಂಡದು ಬರ್ತದೆ. ಮತ್ತೆ ಪುಂಚದ ಮಣ್ಣೆಲ್ಲ ಅಂಬಿಲ ಪೂಜೆ ಮಂತೇರ್ದಿತ್ತು. ಸಾಧಾರಣ ಏತ್ ವರ್ಷ ಬಾಲ್ತಾರ ಬರ ಒಂಜಿ ಬಟ್ಟಿ ಇದು? ಎಡ್ಡೆ ಜಾಗ್ರತೆ ಇತ್ತು. ಈ ಬಲ್ಲದ വേണ്ട ಒಂಜಿ 10 ವರ್ಷ ಮುಟ್ಟ ಬಾಳಾಪಂಚ. Welcome to Nithin Amin Films YouTube channel. ಮಾತಿರ್ಗಲ ನಮ್ಮ ಎಲ್ಯ ವಿಡಿಯೋ ಸ್ವಾಗತ. ನಮ ಇನಿ ಕಡಬ ಸೈಡ್ಗೆ ಪೋಂದುಲ್ಲ. ನಮಕ್ ಬಟ್ಟಿ ಚಟ್ಟಿ ಪೂರ ಗೊತ್ತಿಪ್ಪು. ಈ ಬಟ್ಟಿ ಬೂರು ಬಲ್ಲಿ ಯೂಸ್ ಮಲ್ತದ ಮಲ್ಪೇರು. ಅಂಡ ಇತ್ತೆ ಬೊಲ್ಪಲ ಈ ಬಟ್ಟಿ ಮಲ್ಪುನಕ್ಲು ತಿಕ್ಕುಜೇರು. ಓಡೆ ಮುಟ್ಟ ಪಂಡ ಈ ಮಡಲು ಮೊಡೆಪುನಕ್ಲೆ ಇಜ್ಜೇರು. ಸೊ ಐಕಾದು ಸುಬ್ರಹ್ಮಣ್ಯ ದೇವಸ್ಥಾನ ರೋಡು ಪೋನಾಕ ಬಟ್ಟಿ ಮೊಡೆಪುನಕ್ಲು ಉಲ್ಲೇರು ಪಂದು ನಮ್ಮ ಸಂತೋಷ ಅನ್ನಿ ಬೊಕ್ಕ ಭೋಜನ್ನಿ ಪಂಡೇರು. ಅಂಚ ಅಕ್ಲೇನು ನಾಡೊಂದು ಅಕ್ಲೆಡ ಪಾತಿರ್ಗ ಬಂದು ಪೋವೊಂದಿಲ್ಲ. ಈ ಉದ್ದೇಶ ವೀವರ್ಸ ಓಡು ಪಂದು ಅತ್ತು. ಈ ನಮ್ಮ ಪ್ರಕೃತಿ ಅವಲಂಬನೆ ಆದಿಪ್ಪುನ ಮಸ್ತ್ ಕೆಲಸ ವೃತ್ತಿ ಅಲಿಯೊಂದುಂಡು. ಇಂಚಿನ ವೃತ್ತಿ ಅಲಿಯರ ಬಲ್ಲಿ. ಈ ಪ್ಲಾಸ್ಟಿಕ್ ಏತ ನಂಕ್ ಸುಲಭ ಮಲ್ತದು ಕೊರ್ಪುಂಡ ಆತೆ ನಮ್ಮ ಜೀವಗ್ ಮಸ್ತ್ ಪೆಟ್ಟು ಉಂಡು. ಅವು ಪ್ರಕೃತಿಗೆ ಮಲ್ಲ ಎಫೆಕ್ಟ್ ಆದು ಪರಿಗಣಿಸುಂಡು. ಆ ಒಂಜಿ ಉದ್ದೇಶದಿ ಒಂದು ನಮಯಿನಿ ಬೈದ ದುಂಬು ಪೈಬಲಿ. ಇದು ನಿಕ್ಲೈತೆ ಮೂಲ ಕಸುಬುಂಡು, ಮೂಲ ಕಸುಬುಲ ಅಂದು. ಅಂದು. ಇಂದೆತ್ತ ಈ ಕೆಲಸ ಮನ್ಪೆರೆ ನಿಕ್ಲಿಗೊಂದು ಪ್ರೇರಣೆ ಏರು ದುಂಬುದಕ್ಲಿ ಏರಲ್ಲ ಈ ಕೆಲಸ ಮಲ್ತೊಂದಿತ್ತೇರ? ತುಂಬದಕ್ಕ ಮುಕ್ಲೆ. ಮುಕ್ಲು ಬೇತೆ ಏರಲ್ಲ ಹಿರಿಯಕ್ಲೆ ಅಂದು? ಅಪ್ಪ ತೊಳ್ಳೆರು. ಇಂದು ಏರ್ ನೀಡ್ದ ನಿಕ್ಲೆಗ್ ಬಲಿ ಬಲಿ ಬತ್ತನೆ ಪಂಡ ಈ ಕೆಲಸ ಮಲ್ಪೆರೆ ನಿಕ್ಲೆಗ್? ಹ್ಞೂ, ಮುಕ್ಲೇರ್ದ ಅದು. ದುಂಬು ಮುಕ್ಲು ಕೆಲಸ ಮಲ್ತೊಂದಿತ್ತೆ? ಹಾಂ, ದುಂಬು ನೆಟ್ ಒಂದೇ ಕೆಲಸ ಮಲ್ತೊಂದಿತ್ತೇರು. ಇತ್ತೆ ಏತ್ ಜನ ಈ ಇಂದೆಡು ವೃತ್ತಿ ಮಲ್ತೊಂದುಲ್ಲಾರ ನಿಕ್ಲು? ಎಂಕುಲು ರಡ್ಡ್ ಮೂಜಿ ಜನ. ರಡ್ಡ್ ಮೂಜಿ ಜನ ಕೆಲಸ? ಹಾಂ, ಕೆಲಸ ಮಲ್ತೊಂದುಲ್ಲ. ಇರು ಇಂದು ಶಾಲೆ ಕ ಪೋಂದಿತ್ತಲೆಕನೆ ಇಂದೆನ್ ಕಲ್ತನ್ನ ಅತ್? ಶಾಲೆ ಬುಡ್ಡೆ. ಶಾಲೆ ಬುಡ್ದೆ? ಹಾಂ. ಇಂದು ಇರು ತೂದೆ ಕಲ್ತನ್ನ ಅತ್ ದಲಂಚ ಪಂಡದು ಕೊರೊಂದಿತ್ತಾರ ನಿಕ್ಲೆಗ್? ಶಾಲೆಗ್ ಪೋದು ಬತ್ತಿಪ್ಪು ನಕ್ಲೆ ಇತ್ತರೆ ಕುಲ್ಲೊಂದಿತ್ತಾರ ನಿಕ್ಲು ಈ ಕೆಲಸ ಮಲ್ಪುನ? ಹಾಂ, ಕುಲ್ಲೊಂದಿತ್ತಂಕ. ಅಪ್ಪ ಅಕ್ಲು ಪಂಡದು ಕೊರೊಂದಿತ್ತೀರು? ಹಾಂ. ಇಂದು ಈ ಇಂದೆಕ್ ಬೋಡೇನ ಈ ಬೂರು ಬಲ್ಲಿ ಬಂದ್ಪರತಿ, ಇಂದು ನಿಕ್ಲು ಒಲ್ಪರ್ದು ಕಲೆಕ್ಟ್ ಮಲ್ಪುವರು? ಕಾಡುದು. ಕಾಡಿಡ್ದು. ಹೊರ ಪೋದು ಬಣ್ಣಗ ನಿಕ್ಲೆಗ್ ಏತ್ ದಿನ ಅಂಚದೆಲ್ಲ ಬೋಡ ಪುಂಡ ಏತ್ ಐಕ್ ಬೋಡೇನ ವಸ್ತುಲು ಪೂರ ತಿಕ್ಕೊಂಡು? ತೆಕ್ಕು ಬೋಡೈನ ವಸ್ತುಲು ಪಂಡ ಒಂಜಿ ಕಟ್ಟ ತಿಕ್ಕೊಂಡು. ಒಂಜಿ ಕಟ್ಟ? ಒಂಜಿ ಕಟ್ಟಡು ಒಂಜಿ ಆಜಿ ಬಟ್ಟಿ. ಆಜಿ ಬಟ್ಟಿ. ಟಾಪ್. ಒಂಜಿ ಕಟ್ಟಡ ಆಜಿ ಬಟ್ಟಿ. ಹಾಂ. ನಿಕ್ಲು ಒಂದು ಒಂಜೇ ತಿಕ್ಕಡ ತಿಕ್ಕೊಂಡ ಅತ್ ಬೇತೆ ಬೇತೆ ತಿಕ್ಕಡ್ ಬೋಡಾಪುಂಡ ನಿಕ್ಲೆಗ್ ಇಂದು? ಬೇತೆ ಬೇತೆ ದಿಕ್ಕಡು ಬೋಡಾಪುಂಡು. ಇಂದೆತ್ತ ಇಂದೆಕ್ ಪುದರ್ ಎಂಜನ ಇತ್ತೆ ಈ ಬೂರು ಇಂದೆಕ್ ಪುದರ್? ಮಾದರಿ, ಎಂಜಿರಿ. ಮಾದೇರಿ, ಎಂಜಿರಿ. ಹ್ಞೂ, ಎಂಜಿರ್ದ ಬೂರು. ಎಂಜಿದ ಬೂರು. ಅವು ರಡ್ಡ್ ಬೂರುಡು ಮಾತ್ರ ಇಂದು ಅಪುನ ಬೇತೆಲ್ಲ ಅಂದಿಕ್? ರಡ್ಡ್ ಬುರುಡ್ಲ ಉಂಡು. ರಡ್ಡ್ ಬೂರುಡು. ಎಂಜಿರು ಮಾದೇರು ಬರ. ಬುಕ ಬೇತೆ ಅಂದಿಟ್ಟು ದಾತ ಮಲ್ಪುವರ ನಿಕ್ಲು ಬೂರುದ ಅಂದಿಟ್ಟು? ಬೇತೆ ನೆಟ್ಟು ಕುಂಟಾಗೆ. ಬೇತೆ? ಕಾಂಟಿ ಆಪುಂಡು. ಮಲ್ಲ ಕಾಂಟ್ಯ. ಕಾಂಟ್ಯ ಆತೆ. ಬೇತೆ ಇಂಚಿನ ಬುರುಡು ದಾಲ ಬತ್ತಿ ಕಾಂಟ್ಯ ಕುಂಟಾಗೆ. ಇಂದೇನಿತ್ತೆ ಒಲ್ಪ ಪೂರ ಐತೆ ಇವು ಉಪಯೋಗ ಮನ್ಪೇರು ಬಟ್ಟಿ ಬಂಡ ಇಲ್ಲಲ್ಗ್ ಇಂದೆಕ್ಕೆ ಪೂರ? ಹಾಂ, ಇಲ್ಲಿ ಗೊಬ್ಬರ. ಗೊಬ್ಬರಗ್. ಬೊಕ್ಕ ಮಣ್ಣುಗು. ಮಣ್ಣು. ಗಜ್ಜೆ ತುಂಬೆರ ಪೂರ, ಹಾಂ. ಒಂಜಿ ದಿನಟ ನಿಕ್ಲಿತೆ ಏತ್ ಬಟ್ಟಿ ಮನ್ಪುರ ನಿಕ್ಲು? ಬಲ್ಲು ಮಸ್ತ್ ಇತ್ತು ನಂದು ಒಂಜಿ ಆಜಿ ಬಟ್ಟಿ ಆಪುಂಡು. ಆಜಿ ಬಟ್ಟಿ. ಹ್ಞೂ, ಐಕ್ ಜಾಸ್ತಿ ಆಪುಜಿ. ಅಮ್ಮ, ಇತ್ತೆದ ದುಂಬುದ ದಿನೊಟ್ಟು ಇತ್ತೆ ದಿನೊಟ್ಟು ಬಟ್ಟಿ ಮಡಿಪುನಕುಲ ಸಂಖ್ಯೆನೇ ಕಡಿಮೆ. ಕಡಿಮೆ. ಏರ್ ಲೆಜ್ಜೀರ್ ಬಟ್ಟಿ ಮಡಿಪುನಕುಲು ಏರ್ ಲೆಜ್ಜೀರ್ ಆಂಡಲ ಇತ್ತೆ ದಿನೊಟ್ಟ ನಿಕುಲ್ಲ ಒಂಜಿ ಬಟ್ಟಿ ಮಡಿಪರ ಪಂಡಂದಿತ್ತನಾಂಡ ಒಂಜಿ ಬಾರಿ ಒಂಜಿ ಖುಷಿತ ವಿಚಾರ. ಅಂದು. ಇತ್ತೆ ಈರ್ ಬಟ್ಟಿ ಮಡಿ ಓಡೊಂದಿತ್ತಂದಿತ್ತನಾಂಡ ಈರ್ ಇಂಚಿತ್ತಿನ ಒಂಜಿ ಕಸುಬುನು ಮನ್ಪೊಡೊಂದಿತ್ತನಾಂಡ ಒಂಜಿ ಏತ್ ವರ್ಷ ಸಾಧಾರಣ ಮಲ್ತೊಂದುಲ್ಲಾರ ಈರ್? ಸಾಧಾರಣ 27 ವರ್ಷ ಆಂಡ್. ಸಾಧಾರಣ ಒಂಜಿ 27 ವರ್ಷ ಇಂಚ ಈ ಕಸುಬುನು ಮಂತೊಂದುಲ್ಲಾರ? ಮಲ್ತೊಂದುಲ್ಲ. ಇರ್ನ ದುಂಬುದ ಏರ್ ಇರ್ನ ಹಿರಿಯಾಕುಲು ಇಜ್ಜಿಂದಿತ್ನಾಂಡ ಏರ್ ನೇನು ಮಂತೊಂದಿತ್ತೆರ್ ದುಂಬು? ಎನ್ನ ಯಜಮಾನ್ರು ದೆನ್ ಮಲ್ತೊಂದಿತ್ತೆರ್. ಅಂಚ ಏನು ಕಲ್ತನ ಇಜ್ಜಿನಂಟ ಏನು ಬೇತೆ ಬೇಲೆನೆ ಮಲ್ತೊಂದಿತ್ತೆ. ಹಾ ಹಾ ಯಜಮಾನ್ರು ಕಲ್ತನೇನು ತೂತು ಏನು ಬಟ್ಟಿ ಮುಡೆಯಿನ ದೀಡ್ನೆ ಮುಡೆತು ದೀಡ್ನೇನು ತೂತು ಏನು ಕಲ್ತನ. ಬಟ್ಟಿ ಮುಡಿನ ದೀದ್ ಐನ್ ಐನೇ ತೂತು ಕಲ್ತನ. ಐನ್ ತೂತು ಕಲ್ತನಿ. ಪಂಡುದು ಕೊರ್ತನತ್ತು ದಾಳತ್ತು ಎನ್ನಷ್ಟೇ ಏನು ಕಲ್ತನ. ಇರ್ನ ಇಷ್ಟೊಡಿ ಇರ್ ಕಲ್ತನಿ. ಕಲ್ತನಿ. ಆ ಬಟ್ಟಿ ಮೊಡೆದಾಯಿ ಬೊಕ್ಕ ಐನ ದಾದ ಬೇತೆ ಓಡೆ ಕೊನೊದು ಐನ ಮಾರಿಯರೋಸ್ಕರ ಬೇತೆ ಕೊನೊಂದು ಪೋಂತಾರ ಬೊಕ್ಕೊಂಜಿ ಊರುಗು ಕೊನದು ಒಂದಿತ್ತೆ, ಏನು ಕಡಬ ಕೊನದು ಒಂದಿತ್ತೆ, ಮರ್ದಳ ಕೊನದು ಒಂದಿತ್ತೆ. ಬೇತೆ ಬೇತೆ ಊರುಗು ಐನ ಕೊನೊದು ಪೋದು ಮಾರುವಂತ ಮಾರೋಂತೆ. ಆ ಪೊರ್ತುಡು ಬಟ್ಟಿ ಸೇಲ್ ಇತ್ತು, ಎಡ್ಡೆ ಸೇಲ್ ಇತ್ತು, ಎಡ್ಡೆ ಸೇಲ್ ಇತ್ತು. ಇತ್ತಂತ ಬಟ್ಟಿ ಅಂತ ಸೇಲ್ ಕಡಿಮೆ. ಸೇಲ್ ಕಡಿಮೆ ಕಡಿಮೆ ದಾಯ ಬಂದಿತ್ತು ನಾನು ಇತ್ತೆ ಫೈಬರ್ ಪ್ಲಾಸ್ಟಿಕ್ ಇಂಚ ಪೂರ ಬತ್ತಂದ್ರೆ ಈ ಬಟ್ಟಿ ಸೇಲ್ ಬಟ್ಟಿದ ಸೇಲ್ ಕಡಿಮೆ ಆಯ್ತು. ಕಡಿಮೆ ಆಯ್ತು. ದುಂಬು ಮಾತ ಜಾಸ್ತಿ ಐನಾತ್ ಜಾಸ್ತಿ ಪೋಂದಿತ್ತು. ಜಾಸ್ತಿ ಪೋಂದಿತ್ತು. ಜಾಸ್ತಿ ಪೋಂದಿತ್ತು. ಜಾಸ್ತಿ ಪೋಂದಿತ್ತು. ಅಪಗ ಈ ಬಟ್ಟಿದ ನೀನು ಕೊನೆಯರೋಸ್ಕರ ಒಂದು ಕಾಡಿಗೆ ಪೋದು ನೆನ ಕೊಂದರು ಅಂತಾರೆ. ಕೊನದಾರ ಅಂತ ಇದೀಗ ಇಲ್ಲಡೆಗೆ ಕೊಣತ್ತು ಇಲ್ಲಡೆ ಬೇಲೆ ಮಾಡ್ಕೊಂಡಿತ್ತು. ಇಲ್ಲಲ್ಲಿ ಇಲ್ಲಡೆ ಬುಕ್ಕಂಚ ಎಂಕ್ಲೆಗ್ ಬಲ್ಲು ತುಂಬೊಂದು ಬರಿಯರಂತ ದೂರ ಇತ್ತು ಅಂಡ ಅಲ್ಲೇ ಮುಡೇತು ಬೇಲೆ ಮಾಡ್ತದೆ. ಅವು ದಿನ ಟಾಪುಣಾತಿ 4 5 ಬಟ್ಟಿ ಮಾದೇರ್ದ ಇಂಚಿನ ಬಟ್ಟಿ ಅಂಡ 5 ಬಟ್ಟಿ ಅಂದ್ರೆ ಒಂದು ಏನಿತ್ತು ಬಲ್ಲು ಮಲ್ಪಣ ಒಂದು ಮಲ್ಲ ಕಾಂಟಿಯಾಗ ಮಲ್ಲ ಕಾಂಟಿ ಮಲ್ಲ ಕಾಂಟಿಯ ಮುಡ್ಯಾರ ಒಂದು ಆ ಕಾಂಟಿಯ ದಯಗ್ ಅವು ಅವು ಇದಕ್ಕೆ ಬಜ್ಜಿ ಬಾಡಿಯರ ಬೊಕ್ಕ ದುಂಬು ಅಂತಂಡ ಅರಿಬಾರು ವಾಡ್ರ ಇಪ್ಪೇದನ್ನು ಅರಿಬಾರಿ ವಾಡ್ರ ಇತ್ತೆ ಬಜ್ಜಿ ಕೀಳೆ ತುಂಬುನಾಗ್ಲೇಗ್ ಬೊಕ್ಕ ತಾರೆ ತುಂಬುನಾಗ್ಲೇಗ್ ಪೂರ ದಿಟ್ಟು ಉಪಯೋಗ ಒಂದು ಉಪಯೋಗ ಒಂದು ಉಪಯೋಗ ದುಂಬು ಮಾತ ಒಂದು ಅರಿ ಮಾತ ಪಾಡ್ರ ಅರಿ ಅರಿಬಾರು ಅಂತ ಪಾಡ್ರ ಆಪೇದಂಡು ಇತ್ತೆ ತೋರ್ ಮೇಲೆ ತೋಟ ಇತ್ತು ನೆಡ್ತಾರ ಒಂದೊಂದು ಸೇಲ್ ಕಡಿಮೆ. ಇತ್ತೆ ಇತ್ತೆಲ್ಲ ಇನ್ನು ಅರಿ ಪಾಡ್ರೆ ಅಂಚ ಮಾತ ಎಲ್ಲ ಕೇನಕ್ಲು ಉಲ್ಲೇರ ಇತ್ತೆಲ್ಲ ಇತ್ತ ದಿನೊಟ್ಲ ಕೆಲವೊಂಜಿ ದೂರ ದೂರದಾಗಲು ಬತ್ತೇರ್ನಂತ ಕೇನ್ಪೇರು ಮೂಲೆ ಓಲ್ಲ ಕಂಡಜ್ಜಿ ಮೂಲೆ ಎಲ್ಲ ಕಂಡಜ್ಜಿ ಕಂಡಜ್ಜಿ ಮಸ್ತ್ ಕಂಡೆತ್ತನಕಲ ಅರಿ ಬಾರ್ ಪಾಡ್ರೆ ದುಂಬುದಕ್ಲು ಏರಾಲ್ ಇತ್ತೆರ್ ಕೇನ್ಪೇರು ಕೇನ್ವೇರು ಅಂಚಿತ ಉಣ್ ದಾದಲ್ಲ ಉಣ್ ಬುಕ್ಕ ಈ ಪೊಸ ಇಲ್ಲು ಕಟ್ಟದು ಒಕ್ಕೆಲ ಆಪುನಾಗ್ಲೇಗ್ ಮಂತಂಡ ಒಂಜಿ ಕಾಂಟ್ಯ ಕುರುವೆನ ಬೇನೆ ಇಂಚಿನ ಮುಡೇತು ಆ ಇಲ್ಲುಗು ಫಸ್ಟ್ ಒಕ್ಕೆಲನಾಗ ಇಟ್ಟು ಇಲ್ಲು ಇಟ್ಕೊಂಡು ದಿಪ್ಪೇರು ಅವು ಇತ್ತ ಕೆಲವು ತಗಲೆ ಬೋರ್ಡ್ ಹಾಕೊಂಡು ಸುರುಕು ಇಲ್ಲೊಕ್ಕೆಲ ಆಪನ ಪೊರ್ತುಡು ಪೊರ್ತುಗು ಅಂಚ ಐನ್ ಐನ್ ಕೊನದು ಪೋದು ಆ ಇಲ್ಲಲು ದೀಪನ ಒಂಜಿ ಕ್ರಮ ಉಂಡು ಕ್ರಮ ಉಂಡು. ಅವು ಇತ್ತದಕ್ಲೆಗ್ ಮಂತ ಏರೆಗ್ಲ ಗೊತ್ತಿಜ್ಜಿ ದುಂಬುದಕ್ಲೆಗ್ ಅಂಡ ಆ ಕ್ರಮ ಗೊತ್ತಿತ್ತು ಐನು ಮಲ್ತೊಂದಿತ್ತೇರು ಐನು ಕೊನದು ಇಲ್ಲಲ್ ದೀನ ದಿತ್ತನ ಎಡ್ಡೆ ಎಡ್ಡೆ ಒಂಜಿ ಕೊನಪ ದುಂಬು ದಿವೊಂದಿತ್ತೀರಿ ಇಲ್ಲೊಕ್ಕೆಲ ದುಂಬು ಅಂಡ ಒಂಜಿ ತಡುಪೆ ಒಂಜಿ ಕುರುವೆ ಕಾಂಟ್ಯ ಇಂಚ ಮಂತ ಒಂಜಿ ಇಲ್ಲುಡು ಫಸ್ಟಿಗೆ ಫಸ್ಟಿಗೆ ಉಪ್ಪು ಕೊಂಡು ದೀಡ್ತು ಬುಕ್ಕ ಅರೆ ಅದನ್ನು ಕಾಂಟ್ಯ ಒಟ್ಟಿ ಕೊಂಡು ದೀಡಿತೀರು ಕೊಂಡು ದೀಡಿತೀರು. ಇತ್ತೆ ಬರೋ ಕಡಿಮೆ ಆಯ್ತು. ಕೆಲವು ಕೆಲವು ಕೆಲವೊಂದು ವಿಚಾರಗಳು ಬರೋದುಂಟು ಪಿರವು ಬರುವಂತುಂಟು ಬರೋದುಂಟು ವಿಚಾರಗಳು ಮಾತ ಇಲ್ಲೊಕ್ಕೆಲ ಆಪನ ಅಂದಂದು. ನಿಕುಲು ಏತ್ ಜನ ಒಂಜಿ ಪೋಂದಿತ್ತಾರೆ ಒಂಜಿ ಕಾಡಿಗೆ ಒಂಜಾರ ಕಾಡಿಗೆ ಆರಿಪ್ನಾಗ ಆರ್ಲ ಎಲ್ಲ ಪೋಪೇತ ರಡ್ಡೆ ಜನ ರಿಕ್ಷಾ ಇತ್ತು ರಿಕ್ಷಾಡು ಬಲ್ಲು ಕೊಣತು ಬತ್ತೊಂದಿತ್ತ ಮಿತ್ತು ಕಟ್ಟದು ಅಂತ ಬುಕ್ಕ ಆರು ತೀರು ಪೋಯಿನ ತುಕ್ಕ ಏನ ಮರ್ಮೇಲೆ ಮುರಾಣಿಂಜಿ 4 ದಿನ ಇಟ್ಟು ಪೋಯೆ ಆತಿ ಐಕ್ ದುಂಬು ಏನು ಪೋತುಜಿ ಅಲ್ಲ ಐತೆ ಬಲ್ಲು ಕೊಣತ್ತು ಪಾಡಿಯಂಡ ಇಂಕ ಕಣ್ಣು ತೋಜಿಚ್ಚು ಸರಿ ಅಂಚೆ ಬಲ್ಲು ಕೊಣತ್ತು ಪಾಡಿಯಂಡ ಮುಡೆತ್ತೆ ಮುಳುಕುಲೊಂದು ಒಂಜಿ ಬೊಲ್ಪು ಪೋಂಡ ಒಂಜಿ ಏತ್ ಒಂಜಿ ಪೊರ್ತ ಬನ್ನ ಸಾಧಾರಣ ಬೊಲ್ಪು ಪೋಂಡ ಮುಟ್ಟಡೆ ಮೂಲೆನೇ ಬವತ್ತು ಬಲ್ಲು ಕೊಂಡ್ರು ನನ್ನ ಈತು ಪೊರ್ತ ಆಪುಂಡು ಬೊಲ್ಪು ಎಂಕ್ಲ 7 ಗಂಟೆಗೆ ಪೋಯಂಡ ಈತು ಪೊರ್ತಾನಗ ಒಂಜಿ 4 ಬಟ್ಟಿದ 5 ಬಟ್ಟಿದ ಬಲ್ಲು ಬಲ್ಲು ತಿಕ್ಕುಂಡು ಸಾಧಾರಣ ಪೋಂಡ ಇಜ್ಜಿ ಬಲ್ಲು ಬಲ್ಲು ಕಡಿಮೆ ಪಂಟ ಕೆಲವು ಮೂಲೆ ಬೇಲೆ ಮಲ್ಪನಾಕ್ಲು ಉಲ್ಲೇರು ಮುಲ್ಪ ಒಂಜಿ ಹೂವು ಇಲ್ಲ ಉಲ್ಲೇರು ಅಲ್ಪ ತಿರ್ತುಳ್ಳೇರು ಅಕ್ಲು ಇತ್ತೆ ಪೂರ ಕಾಡು ಹೋತೇರಿ. ಮುಲ್ಪ ಇತ್ತ ಆಸುಪಾಸು ಸಾಧಾರಣ ನಿಕ್ಲಿ ಒಂಜಿ 2 3 ಪಾಲ್ ದಕ್ಕಲು ಮಾತ್ರ ಮಲ್ಪನಕುಲು ಆತಿ ಬೇತೆ ಏರ್ಲ ಸಾಧಾರಣ ಸಾಧಾರಣ ಇಜ್ಜಿ ಇಜ್ಜಿ ದುಂಬು ನಿಕ್ಲ ನೆಟ್ ಮಂತೊಂದನಕುಲು ಇತ್ತೆರ್ ಮಸ್ತ್ ಜನ ಇತ್ತೆರ್ ಮಸ್ತ್ ಜನ ಇತ್ತೆರ್ ಮಸ್ತ್ ಜನ ಇತ್ತೆರ್. ಇತ್ತೆ ಪೂರ ಅವು ಈ ಇತ್ತೆ ಪೂರ ಕೂಲಿ ಬೇಲೆಲ ದೊತ್ತೊನ್ನಕುಲು ಏರ್ಲ ಏರ್ಲ ಇಜ್ಜೆರ್ ಅಂಚ ಆದುಪ್ಪುನಗ ನಿಕ್ಲು ಎಂಕ್ಲೆಗ್ ದಿಂಟ್ರು ಒಂತೆ ಎಂದು ಆತು ಅವಲ ಒಂತೆ ಬಟ್ಟಿ ಇತ್ತೆ ಆತಿ ಎಂಕ್ಲೆಗ್ ಕಡೆ ಬಾಟು ಮಂತ ಒಂಜಿ 10 ದಿನ ಸರಾಗು ಕೊಣತು ಪೋಯಂಡ ಬುಕ್ಕ ಬೋಡ್ಚಿ ಬಟ್ಟಿ ಅಂಗಡಿಗೆ ದಿಂಜಿಂಡ ಬೋಡ್ಚಿ ಅನ್ಪೇರು ಆತಿ ಇತ್ತೆ ಜೀವನ ಮಲ್ಪರದೆಟ್ಟು ಬಾರಿ ಬಂಗ ಉಂಡು ಎಂಕ್ಲೆಗ್ ಬಂಗ ಉಂಡು. ಪಂಡ ದೊತೊನ್ನಗ್ಲು ಕಡಿಮೆ ಆತನೆ. ದೆತೊನ್ನಗ್ಲು ಪೂರ ಕಡಿಮೆ. ಪ್ಲಾಸ್ಟಿಕ್ ದಂದು ಆತನೆ. ಬಟ್ಟಿಲ್ ಮತ್ತೆ ಏರೆಲ ಬೋಡಿ ಬೊಡ್ಚಿ. ಬೊಡ್ಚಿ. ಇತ್ತೆ ಈರ್ ಒಂಜಿ ಇಲ್ಲೊಕ್ಕಿಯಲಗೆ ನೀನು ಕೊನೊಂಡ ಎಡ್ಡೆ ಅಂತ ಪಂಡರ್. ಅಂದು. ಬೇತೆ ವಿಷಯ ಇಂಜಿನ ಪಂಡ ಅರಿ ಸಾ ಅಂದು ಅರಿ ಬಾರ ಪಾಡ್ಯರ ಎಡ್ಡೆ ಅಂತ ಪಂಡರ್. ಅಂದು. ಗೊಬ್ಬರ ಕೊಣೆರ್ ಎಡ್ಡೆ. ಬೇತೆ ವೈಕ್ ಇಂಚಿತ್ತಿನಂದು ಉಪಯೋಗ ಬರ್ಪುಂಡು. ದೆಟ್ ಈ ಬಲ್ಲುಡಣ್ಣ ಬಲ್ಲುದಿಡಂಡ ಉಣುಪು ದೊಡಿಯರ ಫಸ್ಟ್. ಉಣುಪು ದೊಡಿಯರ. ಉಣುಪು ತೊಡಿಯರ. ಉಣುಪು ದೊಡ್ಡಂಡ ಐನ. ನೀರು ದಿಪ್ಪು ವರ್ತನಮ ತಿಳಿ. ನೀರು ದಿಪ್ಪೇನ ನಮ್ಮ ಕರಾರ್ ಕರಾರ್ ತುದಿತ್ತು ಕಾಂಟಿಯ ಪಾಡ್ನಂಟ ಉಣುಪು ಉಂಡಾಪುಂಡು. ನೆಕ್ ಪಾಡಂದಿತ್ತಿನಂಡ ಎಡ್ಡೆ ಬೇತೆ. ಬೇತೆ ಇಂಚನೆ ದಾಯ್ತ ನಂಗೆ ಈ ಬಲ್ಲದ ಬಟ್ಟಿ ಅಂದ್ರೆ ಮಾಂತೆಗಳ ಉಪಯೋಗನೇ ಆಪುನ. ಮಾತೆಗ್ಲು. ಮಾಂತೆಗಳ ಉಪಯೋಗ. ಬೊಕ್ಕ ಬೇತೆ ಬಲ್ಲು ಉಂಡು ಈ ಕೈಪೆ ಬಲ್ಲು ಐಟ್ ಎಂಕ್ಲ ಬಟ್ಟಿ ಮುಡೆಪ್ಪ ಮುಡೆಪ್ಪು ತಿಂದಿಜ್ಜಿ ಈ ಕಾಂಟೆ ಮಂತ ಮುಡೆಪ್ಪುಜಿ ಕಾಂಟೆ ಮುಡೆನಂಟ ಅವು ಕೈಪೆ. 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 ಅವು ಈ ನುಪ್ಪುಗು ಮಾತ್ರ. ಉಣುಪುಗ ಕೈಪೆ. ಕೈಪೆ. ಬಾಕಿ ಬಜ್ಜೆ ಉಂಬ್ಯಾರ ಅರಿಬಾರು ಬಾಡಿಯರಂಡ ಮಂತ ಆಪುಂಡು ಐಕ್. ಈ ಬಲ್ಲ ತಂದೆ ಬೇತೆ ಬಲ್ಲ ಒಯ್ನ ಉಪ್ಪುಂಡು ಐಕ್ ಮನ್ಪೆರೆ ಬೇತೆ ಬಲ್ಲ ಇಪ್ಪುಂಡು. ಒಂಜಿ ಚೆಂಡೆ ಮುಳ್ಳು ಉಂಡು ಐಟ್. ಚೆಂಡೆ ಚೆಂಡೆ ಮುಳ್ಳು. ಚೆಂಡೆ ಐಟ್ ಬೊಕ್ಕ ಕಾಯರು ಬಲ್ಲು ನನ್ಪೇರು. ಕಾಯರು ಬಲ್ಲು. ಕಾಯರು ಬಲ್ಲು ಒಂದು ಅವು ಅವು ಆಪುಂಡು. ಬೊಕ್ಕ ಈ ಕೋರಿ ಮುಚ್ಚಿನ ಗುಂಟೆಗೆ ಈ ಬಲ್ಲು ಪಾಡ್ಪ. ಬೊಕ್ಕ ಕಾಯರು ಬೂನು ಪಾಡ್ಪ. ಮಾ ಅಂದೆ ಈ ಮಾದೇರಿ ಪಾಡ್ಪ. ಐಕ್ ವಾ ಬಲ್ಲುಲ ಐಕ್ ಕುಂಟೆ ಕೋರಿ ಮುಚ್ಚಿನೆಗ್ ಓವುಲ ಇನ್ನು ಪಾಡ್ಪ ಇಂಕ. ಉಣುಪು ತೋಡ್ನೆಗ್ ಮಾತ್ರ ಒಂದು ಈ ಬಲ್ಲು ಯಾವುದು. ಇಂದೇ ಬಲ್ಲು ಎಂಜಿರದ ಬಲ್ಲು. ಎಂಜಿರದ ಬಲ್ಲು. ಎಂಜಿರದ ಬಲ್ಲು. ನುಪ್ಪು ತೋಡ್ನಿಕ್ ಎಂಜಿರದ ಬಲ್ಲೆ ಅವಡು. ಎಂಜಿರದ ಬಲ್ಲೆ ಅವಡು. ಬೇತೆ ಬಲ್ಲ ಅಂಡ ನಿತ್ನಾಂಡ ಅವು ಆಪುಜಿ. ಆಪುಜಿ. ಆಪುಜಿ ಪುಜಿ. ಇತ್ತೆ ಆರು ಮಡೆಪುನ ಅವು ಅವು ಬಲ್ಲು. ಅವು ಮಾದೇರಿ. ಅವು ಮಾದೇರಿ. ಮಾದೇರಿ. ಅವು ಬಟ್ ದೆಕ್ಕು ಗೊಬ್ಬರ ತುಂಬ್ಯಾರ ಮಣ್ಣು ತುಂಬುನಾಗ್ಲೇ ಅಂತ. ಇತ್ತ ಮಣ್ಣು ತುಂಬುನಾಗ್ಲೇ ಓಲುಳ್ಳೇರು ಮಣ್ಣು ತುಂಬು ತುಂಬೊಡೈತೆ. ಏರ್ಲ ತುಂಬ. ಏರ್ಲ ತುಂಬ. ಇತ್ತ ಗುವೆಲ್ದ ಮಣ್ಣು ಒಯ್ಪೇರ ಇತ್ತಂಡ ಬಟ್ಟಿ ಪಂಡೇರ್ನ ಮಾತ್ರ ಎಂಕ್ಲ ಮುಡೆಪ್ಪ. ಗುವೆಲ್ದ ಮಣ್ಣು ಒಯ್ಪೇರ ಇತ್ತಂಡ ಕೆಸರು ಮಣ್ಣು, ಕೆಸರು ಒಯ್ಪೇರ. ಕೆಸರು ಒಯ್ಪೇರ ಇತ್ತಂಡ ಅಯ್ನು ಮಣ್ಣದ ಬಟ್ಟಿ ನಂತು ಮುಡೆಪ್ಪ. ಎಜ್ಜಿನ ಎಜ್ಜಿಂಡ ಎಜ್ಜಿ. ಐಕ್ ಬಲ್ಲು. ಐಕುಂದುವೆ ಬಲ್ಲು. ಐಕ್ ಅವೇ. ಅವೇ ಬಲ್ಲು. ಅವೇ ಬಲ್ಲು. ಅವೇ ಬಲ್ಲು. ನೆಟ್ ಬೇತೆ ಇತ್ತೆ ಇತ್ತೆ ಏನು ಅಂತಾರೆ ದೆತ್ತಾರೇನ ಈ ಬಲ್ಲದ ಕೆಲವು ದೆತ್ತಾರೆ. ಅಂದು. ಐಟ್ ಕೆಲವು ಒಂದು ಆಪುನತೆ ಅವು ಪಿರ ಒಯ್ಕ್ ಬೇತೆಕ್ ಯೂಸ್ ಆಪುನ ಅತ್ ಎಜ್ಜಿ ಎಜ್ಜಿ ಇಂದು ಅಡಕ್ಕೊಡತಿ ಇಂದು ನಾನು ಪೋಯಿನವೆ ಇಂದು ಐಟ್ ದಾಲ ಐಟ್ ದಾಲ ಮನ್ಪೆರ. ಐಟ್ ದಾಲ ಮನ್ಪೆರ ಅಪ್ಪುಜಿ. ಐಟ್ ದಾಲ ಮನ್ಪೆರ. ಐಟ್ ದಾಲ ಮನ್ಪೆರ. ಐಕ್ ಬಲ್ಲಗೆ ಒಂದು ಜಾಸ್ತಿ ಬೊಲ್ಲೆತ್ತನ ಬಲ್ಲು ಅಂಚ ಮುಂಡ ಅತ್ತದಲ್ಲ. ಬೊಲೆತ್ತನ ಬಲ್ಲು ತಿಕ್ಕಂಡ ಎಡ್ಡೆ. ಬೊಲ್ಲೆತ್ತನ ಬಲ್ಲು. ಎಡ್ಡೆ. ಲತ್ತ ಬಲ್ಲ. ಲತ್ತಂಡು ಬಲ್ಲಂಡ ಪೊಲಿಪುಣು ಉಂಡು. ಪುಲಿ ಪುಲಿ ಪೊಲಿಪುಣು ಕಟ್ಟಾವಣು. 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 ಐನ್ ಸರಿಯಾದ ಅಂತದ್ದು ಐದು ಪಕ್ಕ. ದೆನ್ನು ಕಾಂಟೆ ಮಾಡಿ ವಾರ ದೆನ್ನು ಮಲ್ಪಂದೆ. ಮಲ್ಲ ಕಾಂಟ್ಯ. ಮಲ್ಲ ಕಾಂಟ್ಯ ಈ ತೆತ್ತರ ಬರ್ಪುಂಡು ಮಲ್ಲ ಕಾಂಟ್ಯ ಅಗೇಲ ಒಂಜಿ ಈತ ಅಗೇಲ ಬರ್ಪುಂಡು ಇಂಚ. ಇದು ಒಂಜಿ ಕಾಂಟೆ ಮನ್ಪೆರೆ ಇರೆಗ್ ಒಂಜಿ ಸಾಧಾರಣ ಒಂಜಿ ಒಂಜಿ ಏತ್ ಗಂಟೆ ಒಂಜಿ ಸಾಧಾರಣ ಒಂಜಿ ದುಂಬಂಡ ಒಂಜಿ ರಡ್ಡು ಕಾಂಟೆ ಮಲ್ಪೇತೆ. ಇತ್ತೆ ಒಂಜಿ ಕಾಂಟೆಯ ಬರಿ ಬಂಗೋಟವು ಬಲ್ಲು ಕೊಣತ್ತು ಅಂಡ ಆತಿ ಅವಳ ಎಡ್ಡೆ ಬಲ್ಲಂಡ ಮಾಂತರ ಇಂಕ್ಲೆ ಬಾಸು ಲಕ್ಕುನ ಬಲ್ಲ ಅವಳು. ಸರ್ತ ಇತ್ತನ ಬಲ್ಲು ಬಗ್ಗು ನಾವು ಅಂತ ಆಯ್ಗಿ ಗಂಟು ಕೈ ಮಂತ ಇತ್ತನಂಟ ಐನು ಬೆಲೆ ಮಲ್ಪೆರೆ ಇಂಕ್ಲೆ ಬಂಗ ಗಂಟು ಇತ್ತನ ಬಲ್ಲು ಗಂಟು ಆಪುಜಿ. ಸರ್ತ ಇತ್ತನಂಡ ಮಾತ್ರ ಐಕ್ ಒಂಜಿ ಬೇಲೆ ಬೆಲೆ ಬೇಲೆ ಮನ್ಪೆರೆ ಬೆಲೆ ಸರಿಯಾದ. ಇಜ್ಜಿನೊಂದು ಬಲ್ಲು ಬಾಸು ಮಂತ ಇಂಚಿ ನಮ್ಮನೆ ಬಾಸು ಬರ್ಪುಜಿ ಕೆಲವು ಬಲ್ಲು. ಇನ್ನಿತ್ತೆ ಈ ರೀತಿ ಒಂಜಿ ಒಂಜಿ ರಡ್ಡು ಇಜ್ಜಿನ ಒಂಜಿ ಮೂಜಿ ಬಟ್ಟಿ ಮಂತಾರಂದೆ ಪನಕ ಇನಿ ಬಂತಾರಂಗ ಆ ಮೂಜಿ ಬಟ್ಟಿ ಮಂತಾರಂದ ಇತ್ತನಂಡ ಇರೆಗ್ ಅವು ಇನಿಯೇ ಇಂದು ಆಪು ಸೇಲ್ ಆಪುಂಡ ಅತ್ ದಿನ ಮಸ್ತ್ ಪೋಪುಂಡ ಅವು ಮುಗಿನ. ಅವು ಮುಗಿನಾಗ ಮಸ್ತ್ ದಿನ ಆಪುಂಡು. ಮಸ್ತ್ ದಿನ ಪೋಪುಂಡು. ಎಂಕ್ಲ ಎನ್ನ ಯಜಮಾನ್ರು ಇಪ್ಪನಗಂಡ ಎಂಕ್ಲ ಅಂಚಿ ಗುತ್ತಿಗಾರು ಅಂಚಿ ತುಂಬೊಂದು ಪೋಂತಾರೆ. ಅಂಚಿ ಗಾಡಿ ಪಾಡೊಂದು ಪೋಂತಿತ್ತು. ಬೇತೆ ಬೇತೆ ಕಡೆ. ಬೇತೆ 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 ಕಡೆಕ್ ಅಂಚಿಗೆ ಈ ಕಾಂಟ್ಯದ ಒಂದು ಈ ಬಲ್ಲದ ಕಾಂಟ್ಯದ ಇಪ್ಪುನ ಅಲ್ಲಿ ಜಾಸ್ತಿ ಭಟ್ರನಾಗಲು ಮಂತ ಈ ಕಾಂಟ್ಯದ ಇಪ್ಪುನ ಬಜ್ಜೆ ತುಂಬಿರಕ ಮಂತ. ಇತ್ತೆ ಇಂದು ಕುಡುಪು ಉಂಡತೆ. ಅಂದು ಕುಡುಪು ಇತ್ತೆ ವಾ ಬಲ್ಲಡ ಮನ್ಪುನಿ? ಇಲ್ಲು ಬಲ್ಲು. ಅವು ಬೇತಿನೆ ಅವು ಬೇತಿನೆ. ಅವು ಪೇರು ಬಲ್ಲು ಅಂತ ಪನ್ಪೇರು ಇಲ್ಲು ಬಲ್ಲುಂದುಲ ಪನ್ಪೇರು ಐನು. ಅವು ಕಾಡಡಿ ತಿಕ್ಕುನಿ. ಕಾಡು ತಿಕ್ಕೊಂಡು. ಕಾಡಡಿ ತಿಕ್ಕುಂಡು. ತಿಕ್ಕೊಂಡು. ಇತ್ತ ಕೊಣತ್ತು ಒಂಜಿ ಗಟ್ಟ ಪಾಡ್ತೆ ಮುರಾಣಿ ಇಂಗ್ಲ ಮಗಲ್ಲ ಎಲ್ಲ ಹೋತು ಉಂಡು. ಇತ್ತೆ ನಿಕ್ಲಿ ಇತ್ತೆ ಇತ್ತೆ ಈ ಆರು ಮರ್ಮೈ ನೀರು. ಅಂದು. ಆರು ಮರ್ಮೈ. ಇತ್ತೆ ವಿಷಯ ಬಂದ ಈ ರೀತಿ ಈ ಬಲ್ಲದ ಇರ ಗುರ್ತುಂಡು. ಅಂದು. ಇರ ಮರ್ಮಯ ಗುರ್ತುಂಡು. ಅಂಡ ನೆಕ್ಸ್ಟ್ ದಕ್ಲಿಗೆ ಈರೆಗೆ ನೆಕ್ಸ್ಟ್ ಆ ಬಲ್ಲ ಗುರ್ತದಿ ಕೊಡೊಂದಿತ್ತು ಅಂಡ ಅವು ಐಕತೆ. ಇಜಿನ ನಾವು ಓಯ್ನ ಬಲ್ಲು ಹೂವು ಬಂಡ ದಕ್ಲಿಗೆ ಒಂಜಿ ಗೊತ್ತು ಗೊತ್ತು ಬೋಡತೆ. ಅವು ಬಂದ ಒಂಜಿ ಏನು ಎನ್ನ ಜೋಕುಲೆಗ್ ಎಂಕ್ ರಡ್ಡ್ ಪೊಣ್ಣು ಜೋಕುಲೆ ಎನ್ನ ಜೋಕುಲೆಗೇನು ಈ ಕಂಡದ ವಿಷಯನ ಈ ಬಲ್ಲದ ವಿಷಯನ ಪೂರ ಪಂಡದು ಬರೊಂದು ಬರ್ತದೆ. ಆ ಕಂಡದಲ್ಲ ಬಲ್ಲದಲ್ಲ ಬಲ್ಲದಾಳ ಕಂಡೋಡು ಇತ್ತ ಜೋಕುಲೆಗ್ ತುಲೆ ಅರಿ ದಾಯ್ತೆ ಆಪುಣ ನಡುತ್ತು ಇತ್ತದ ಜೋಕುಲೆ ಗೊತ್ತಿಜ್ಜಿ. ಸರಿ ಸತ್ಯ. ಗೊತ್ತಿಜ್ಜಿ. ಐನ್ ಏನು ಎನ್ನ ಜೋಕುಲೆಗ್ ಏನು ಒಂಜಿ ಗಿಡ ಕಂಡ ಇತ್ತುಂಡು ಆ ಕಂಡದಲ್ಲೆಲ್ಲ ತಂದು ಪೋತು ಎನ್ನ ಜೋಕುಲೆಗ್ ನಮಗ ದೆಟ್ಟ ಅರಿ ಆಪುಣನಂತ ಎನ್ನ ಜೋಕುಲೆ ರಡ್ಡು ಜೋಕುಲೆಲ್ಲ ಪಂಡದು ಬರುತ್ತೆ. ಅವೇ ರೀತಿಟ್ ಎನ್ನ ಪುಲ್ಲಿ ಅಡಿಕಲ್ 4 ಜನ ಉಳ್ಳೇರು ಅವೇ 4 ಜನಕ್ಲ ಏನುದೆನ್ನು ಏನು ಪಂಡದು ಕೊರೋಡು. ಅಂದ್ ಪಂಡದು ಕೊಡು ದೇವ ಆ ಬಲ್ಲು ಹೋವು ವಾ ಬಲ್ಲುಡು ದಾದಿ ತೇರ್ ಪಂಡರ ಎಂಜಿ ಈ ಬಲ್ಲು ನಿತ್ನಾಡ ಮಾತ್ರ ನುಪ್ಪುದ ನಿಕ್ ಮನ್ಪೆರ ನಿತ್ನಾಡ ಅವು ಕೈಪೆ ಬರ್ತದೆ ಪಂಡರು ಅವು ಗೊತ್ತಿಜಿಂದಿತ್ತು ನಿತ್ನಾಡ ಅವು ಪೋಂಡೆ ಪೋಂಡೆ ದೇವ ನಿತ್ನಾಡ ಅವು ನಿಕ್ಲ ಅಂದು ಎಂದಾಂಡ್ ಅಂಡ್ ಅದಕ್ಕೋಸ್ಕರ ಆ ಬಲ್ಲು ಹೋವು ನಕ್ಲೆಲ್ಲ ಗೊತ್ತು ಪೋಡದೆ. ಇತ್ತೆ ಏನು ಈರೆಗ್ ಒಂಜಿ ಬಟ್ಟಿ ಕೊರ್ಪೆ ನಿತ್ನಂಡ ಐನೇನು ಪಂಡುದೇ ಕೊರಡು ಇಂದು ಇಂಚಿತನ ಬಲ್ಲು ತವಿ ದೆಟ್ಟು ಉಣುಪು ಪಾಡೊಲಿ ಅಂದ್ ಈ ಕೈಪೆ ಬಲ್ಲು ಏನು ಪಾಡಿಯಂಡ ಈತ ಪಣ್ಣುಡು ದಯ ಇಂದು ಕೈಪೆ ಬಲ್ಲು ಒಳ್ಳೆ ಉಣುಪು ಪಾಡಾಡೇ ಇಂದಂತ ಇದ್ದಿನ ನಿಕ್ಲೆಗ್ ಕೊರ್ಪು ದೆತ್ತೊನ್ನಕ್ಲೆಗ್ ಪೋಂಡು. ಅವಾಗ ನುಪ್ಪು ಕೈಪೆ ಆರ್ಪುಂಡು ಇಜಿನ ನಿತ್ನಾಡ ದಾದಲ್ಲ ಐಕು ಬಡತು ಬೊಕ ಅವು ಎಂಕಲ್ನ ಪುದಾರ್ ಆಲಾಪುಂಡು. ಪುದಾರ್ ಆಲ ಆಲಾಪುಂಡು ಪುದಾರ್ ಆಲ ಅಂದ್ ಐಕು ಬಡತು ಎಂಕ್ಲೆಂಚ ಇನ್ನು ನೆಕ್ಸ್ಟ್ ಒರಿಯೋಡು ಪಂಡದ ಪುಲ್ಲಿಯಲ್ಲಿಗೆಲ್ಲ ಒಂಜಿ ಪಂಡದ ಕೊರ್ಪುನ ಅಂಚೆ ವ್ಯವಸ್ಥೆ ಮಂತೊಂದುಲ್ಲ. ಮಲ್ತೊಂದುಲ್ಲೆ. ಮಂತೊಂದುಲ್ಲ ಅವೆಡ್ಡೆ ವಿಚಾರ ನೇಮಂದಿತ್ತ ನಿಕುಲುತ್ತೆ ಈರೆಗ್ ಈರ್ನ ಕಂಡ ನೀರು ಕಲ್ತಾರೆ ಅಂಚನೆ ಅವು ಆ ಒಂದು ಪರಂಪರೆ ಒರಿಯೋಡು ನಿತ್ನಾಂಡ ನನದ ಜೋಕ್ಲೆಲ್ಲ ಕಲ್ಪಾಯರ ನಿತ್ನಾಂಡ ಮಾತ್ರ ಒರಿಪುಂಡು ಇಜಿನ ನಿತ್ನಾಂಡ ಅವು ಒರಿಪುಜಿ. ಒರಿ ಒರಿಯರ ಸಾಧ್ಯ ಇಜ್ಜಿ. ನೇಮಂಡ ಇತ್ತಿದ್ದ ದಿನೊಟ್ಟು ಈ ಬಟ್ಟಿ ಮೊಡೆಪುನವು ಏರ್ಲ ಇಜ್ಜೇರ್ಲ ಅವು ಅವನತ್ತಿಗೆ ಒಂದು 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 ಪೋಂದುಂಡು ಅಂದ್ ಅಂಚಿತ್ತನ ಪೊರ್ತುಡ್ಲ ಈತ ಬಂಗದ ಪೊರ್ತುಡ್ಲ ನಿಕುಲು ಮೊಡೆಪಾರಂದ ಪಂಡದ ಇತ್ತಲ್ಲ ಅವು ಒಂಜಿ ಮಲ್ಲ ಒಂಜಿ ವಿಶೇಷದ ಬೊಕ ಸಾಧನೆ ಪನೊಲಿ. ದೆಪ್ಪಿತ್ತೆ ಎಂಕ್ಲೆಗ್ ಅಸುಲಂದಂತ ಎಂಕ್ಲೆಗ್ ಆಪುಜಿ ಪಂಡ ಎಂಕ್ಲೆಗ್ ಒಂಜಿ ನಾ ರಡ್ಡು ಬಟ್ಟಿ ಮೂಜಿ ಬಟ್ಟಿದ ಬರ್ಲಿತ್ತ ಕಾಡು ಪೋತು ಬತ್ತುತು ಇನ್ನು ಮೊಡೇತು ಕೊಂಡೋತು ಪೋತು ಒಂಜಿ ಕೆಜಿ ಅರಿ ಕೊಂಡ್ರೋದಂಟ ಭಾರಿ ಕಷ್ಟ ಆಪುಂಡು. ಅಂದೆ ಅಂದೆ ಭಾರಿ ಕಷ್ಟ ಆಪುಂಡು. ಅದಕ್ಕೋಸ್ಕರ ಇನ್ನಿತ ಬಲ್ಲು ಕೊಣತ್ತು ಪಾಡ್ತು ಇನ್ನಿತ್ತ ಖರ್ಚಿದೆ ಇಲ್ಲದ ಖರ್ಚಿದೇನು ಮಾಲ್ತು ದೀರ್ತು ಎಲ್ಲ ಬಟ್ಟಿನ ಮೊಡೆದು ಕೊಡ್ತು ಹೋಗು. ಕೊಡೋದು ಹೋಗು. ಅಪ್ಪಗ ಎಲ್ಲ ಕಾಡು ಹೋಗ್ನ ಉಂತುಂಡು ಬರ್ಲು ಇಜ್ಜಿ ಬುಕ್ಕ ಎಲ್ಲ ಅಂಜಿ ಪೋಡತಿ ಅಂಚೆ ಮಲ್ಪಡತಿ. ತೀರ ಇಲ್ಲೋ ಕೇಳಿಗೆ ಎಂದು ಕೊನಪರ ಪಂಡರ ಇಂಜಿನ ಬಟ್ಟಿನ ಅಂದು ಉಲ್ಲೈ ಕೊನಪಿರ ಅಂದು ಬೇತಿ ಓ ಎಡ್ಡೆಡ್ಡೆ ಕಾರ್ಯಲುಗೆ ಇಂಚಿತ್ತಿನ ವಿಚಾರಗಳು ಉಪಯೋಗ ಆಪುಂಡು. ದುಂಬುತದಿಂಟು ಅದನ್ನು ಒಂಜಿ ಈ ಬಟ್ಟಿ ಒಂದು ಕಾಂಟ್ಯ ಕುರುವೆ ಬುಕ್ಕ ಒಂಜಿ ತಡುಪೆ ಇಲ್ಲಿಗೆ ದುಂಬು ಬುಕ್ಕ ಕೆಲವು ಅನ್ಪೇರು ಈ ಬೊಂಡ್ರುವೆ ಅನ್ಪೇರು. ಬೊಂಡ್ರು ಪಂಡ ಅವು ಬೆದಿರ್ತು ಮಲ್ಪು ನಾವು ಎಂಕ್ಲ ಮಲ್ಪುಜಿ ಐನು ಐನು ಅನ್ಪೇರು ಐನು ಮಾಂತ ಇಲ್ಲು ಕೊಂಡು ಉಂಟ ಎಡ್ಡೆ ಇಲ್ಲೋ ಕೇಳ್ದ ಇಲ್ಲೋ ಕೇಳ್ದ ದಿನ ದಿನತಾನಿ ದಿನತಾನಿ ಇಲ್ಲದ ಉಲೈ ಕೊಂಡು ಎಡ್ಡೆ ಎಡ್ಡೆ ಅಂದು ಅಂಚ ಬುಕ್ಕ ಇತ್ತೆ ತಗಲ ಇನ್ನು ಮಂತ ಏರ್ಲ ಮಲ್ಪುಜೇರು ಅಂಟ ಇತ್ತೆ ದುಂಬು ತಗಲು ಮಂತ ಇತ್ತೆರ್ನಂಡ ಇಲ್ಲೋ ಕೇಳನಗ ಇಂಕೊಂಜಿ ಕುರು ಅರ್ಜೆಂಟ್ ಆವಡು ಇಂಚಿದನ ಇಲ್ಲೋ ಕೇಳು ನಲ್ಪ ಇಲ್ಲೋ ಕೇಳುಂಡು ಅರ್ಜೆಂಟ್ ಆವಡು ಅಂತ ಪಂಡದು ಕೆಲವು ಮುಡಿಪಾತು ಕೊಣುಪ್ಪೇರು. ದಿಟ್ಟ ತಡುಪೆ ತಡುಪೆ ದಿಟ್ಟು ಮಲ್ಪುಜಿ. ಇತ್ತೆ ತಡುಪೆ ಮನ್ಪುಜಾರ ಮಲ್ಪುಜಿ ದಿಟ್ಟು ಅವು ಎಂಕಲತ್ತು ಮಲ್ಪುನ ತಡುಪೆ. ಇತ್ತೆ ದಾಯಿ ತಡುಪೆ ಮನ್ಪುಜೀರು ತಡುಪೆ ಇಂಚನೆ ಇತ್ತೆ ದುಂಬುದಕಲು ಇತ್ತೆ ಎಂಕಲ ಬಟ್ಟಿ ಗಾಂಟಿಯ ಮುಡಿಪುಜೇರು ಅಂತ ಪನ್ಪರೆ ಇತ್ತೆ ಮುಡಿಚಿಲ್ ತಕಲು ಕಡಿಮೆ ಅಂದು ಅಂಚನೆ ಬೆದರ್ದ ಬೇಲೆ ಮಲ್ಪನಗಳು ಇತ್ತ ಕಡಿಮೆ ಆತೀರು ಜನ. ಆ ತಡುಪೆ ಬೆದರಿಡು ಮನ್ಪುನಿ ದಿಟ್ಟು ಮನ್ಪುನಿ ದಿಟ್ಟು ಮಲ್ಪುನ ದಿಟ್ಟು ಮನ್ಪುನಿ ತಡುಪೆ ಐಟ್ ಮನ್ಪುನಿ ಅಂದು ಅಂದು ಪಂಡ ಎಂಕ್ಲೆಗ್ ಐನ್ ಈ ಬೈರೇರುಲ್ಲೇರತ ಆಕಲ್ ಮಲ್ಪುನ ತಡುಪೆ ಬೆದರ್ದ ಬೇಲೆ ಅವ ಅಕ್ಕಲ್ನ ಕಲ ಆಕಲ್ನ ಆಕಲ್ನ ಕಲ ಇಂದು ಎಂಕ್ಲ ಅಕ್ಲೆಗ್ ಈ ಬೇಲೆ ಅಕ್ಲೆಗ್ ಆಪುಜಿ ಆ ಬೇಲೆ ಎಂಕ್ಲೆಗ್ ಆಪುಜಿ ಬೆದರ್ದ ಬೇಲೆ ಎಂಕ್ಲೆಗ್ ಆಪುಜಿ. ಇತ್ತೆ ಬಟ್ಟಿ ಮೊಡಿಪೇರು ಬಟ್ಟಿ ಮೊಡಿದ ಐಕ ಐಕ್ ಅಂಬಿ ಪೂಜಿದ್ ನುಮಂತೊಂದಿರ ದುಂಬು ದಿನಟ್ ಅಂದು ಹೌದೇ ಅವು ಅರಿಬಾರು ಬಿರ್ಕುನೆಗ್ ಬಡತು ಬೂರುಂಡತ್ತ ಇನ್ನೆಡ್ತು ಇಜ್ಜಿಂಡ ಸೆರೆ ಇಪ್ಪುಂಡು ದೆನ್ನು ಎಂಕ್ಲ ಮೊಡೆದು ಕೊರಿಯಂಡ್ಲ ಸೆರೆಕ್ ಐಕ್ ಈ ಪುಂಚೋದ ಮಣ್ಣುಲ ಅಂಬಿಲ ಒಟ್ಟು ಮಿಶ್ರ ಮಲ್ತು ಪೂಜಿತು ಓ ಮಾತ ಪುಂಚದ ಮಣ್ಣು ಅಂಬಿ ಮಾತ ಪೂಜಿತು ದಿಡತೀರು ಅವು ಅವು ಗಟ್ಟಿಲ ಗಟ್ಟಿಲ ಬೊಕ್ಕ ಅರಿಬಾರು ಬಿರ್ಕುನೆಗ್ಲ ಅರಿಬಾರು ಬಿರ್ಕುನೆ ಐಕೋಸ್ಕರ ಆ ರೀತಿ ದುಂಬು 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 ಅದೆಟ್ಟು ಅಂಚ ಅಂದು ಅವ ಇತ್ತೆ ಮತ್ತೆ ಏರಿಲ್ಲ ಅವು ವಿಚಾರ ಗೊತ್ತು ಗೊತ್ತಿಜ್ಜಿ. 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 ಅವು ಪುಂಚದ ಮಣ್ಣು ಮಣ್ಣು ಮಾಡಿ ಅವ ಐಕೋಸ್ಕರ. ಗಟ್ಟಿ ಗಟ್ಟಿ ಬರಿಯರ. ಗಟ್ಟಿ ಬರಿಯರ. ಬೊಕ್ಕ ಸುರಿ ಬೂರ್ಂಡು, ಕೆಲವು ಬಲ್ಲು ಸುರಿ ಬೂರ್ಂಡು. ಆ ಸುರಿ ಬೂರ್ನಿಗೆ ಒಂದು ಪುಂಚದ ಮಣ್ಣು ಅಂಬಿಲ ಪೂಜಿದು ಉಡುಪೇರು. ಇತ್ತೆ ಪುಂಚದ ಮಣ್ಣೆಲ್ಲ ಅಂಬಿಲ ಪೂಜಿದ್ ಮಂತೇರ್ಂದಿತ್ತು ಸಾಧಾರಣ ಏತ್ ವರ್ಷ ಬಾಲ್ತಾರ ಬರ್ಪುನು ಒಂಜಿ ಬಟ್ಟಿ ಉಂದು? ಎಡ್ಡೆ ಜಾಗ್ರತೆ ಇತ್ತು ಈ ಬಲ್ಲದ ವೇಂಡ ಒಂಜಿ 10 ವರ್ಷ ಮುಟ್ಟ ದಾಲಾಪುಜಿ ಅಂಚ. 10 ವರ್ಷ ಮುಟ್ಟ. 10 ವರ್ಷ ಮುಟ್ಟ ದಾಲಾಪುಜಿ. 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 ಅವ ಇತ್ತೆ ದಿನೊಟ್ಟು ತೂಂಡುಂದಿತ್ತು ಅಂಚಿತ್ತಿನ ಬಟ್ಟಿ ಲಪ್ಪ ಅಂದು. ಇಜ್ಜಿ ಇಜ್ಜಿ. ಆಂಡ ಕೆಲವು ತಕ್ಲು ದುಂಬು ತಕ್ಲು ಎಂಕಲ್ನ ದೆಟ್ಟು ಕೊರ್ನ ಬಟ್ಟಿಲೇನು ಅಕಲು ಸೈಪು ಹೊರಗೋಟುಲ್ಲ ಆಂಡ್ಲ ಆ ಬಟ್ಟಿದ ಗುರ್ತ ಒಡತ್ತು ದೆಟ್ಟು ದೀಡ್ಪೇರು ಕೆಲವು. ಅಕಲ್ನ ಪುದ್ದಾರ್ ಪನಿಯಾರ ಒಡತ್ತು. ಅಂದ ದುಂಬುದ. ಇಂಚಿದ ఆయన ಬಟ್ಟಿ ದೆತ್ತು ದೀಡ್ತೆ ಎಂಕ್ಲ ಅವು ನಾನಲ ಉಂಡು I ಮಂತ್ರ ಇಜ್ಜೇನಂತ ಪನ್ಪೇರು. ಇತ್ತೆ ಕೆಲವು ದಿಗಿಡ್ತು ಎಂಕ್ಲ ಕಡಿಮೆ. ಕಡಿಮೆ ಆಂಡ್ಲ ಕೆಲವು ದಿಗಿಟ್ಟು ಮಲ್ಲ ಮಲ್ಲ ಇಲ್ಲನೂ ಉಂಡು. ಬೇರು ಬೇರು ಪೂರ ಪಂಡರ್ ಚೆಂಡೆ ಬೇರು ಬಲ್ಲು ಬಕ್ಕ ಎಂಜಿರ್ದ ಎಂಜಿರ್ದ ಮಾದೇರ್ದ ಬಲ್ಲು ಮಾದೇರ್ದ ಬಲ್ಲು ಕುಡು ಎಳ್ಳು ಬಲ್ಲು ಇಲ್ಲು ಬಲ್ಲು ಬೊಕ್ಕ ಕಾಯರು ಬಲ್ಲು ಕಾಯರು ಬಲ್ಲು ಈತ ಬಲ್ಲೆಲ್ಲ ಸಾಧಾರಣ ಇದು ಕಾರ್ಡ್ ತಿಕ್ಕುಂಡು ಕಾರ್ಡ್ ಉಪ್ಪುಂಡು ಇಪ್ಪುಂಡು. I ನಾಡಿನ ಕೆಲಸ ನಿಕಲ್ ಮನ್ಪೊಡು ಎಂಕಲ ಮಲ್ಪೊಡು. ಆ ಬಲ್ಲದ ಗುರ್ತ ಪತ್ತೊಡು ಗುರ್ತ ಪತ್ತದು I ನಾಡೋಡು ನಾಡೋಡು I ನಾಡೋಡು ವಾ ಬಲ್ಲು ಓವು ಬಲ್ಲು ಅಂತ ಪಂಡದು ನಾಡೋಡು ನಾಡೋಡು ನಾಡ್ದು ಅನ್ಪೊಡು. ಒಟ್ಟು ಒಟ್ಟಾರೆ ಕೊಣ ಬಲ್ಲು ಕೊಣಪಲೆ ಇಜ್ಜಿ. ಒಟ್ರಾಸು ಕಡ್ತು ಬತ್ತುಂಡ ಮೂಡು ಕಣಕ್ ದಿಕ್ಕೆಲಿಗೆ ಅವಡತಿ ಇನ್ನು ದಾಲ ಮಲ್ಪೆರ್ಲ ಉಪ್ಪ ಇಜ್ಜಿ. ಸಾಧಾರಣ ಇನ್ನು ಕಾಡಿಗೆ ಪೋಪಾರು ಕಾಡಿಗೆ ಹೋಂಡಂದು ಇತ್ತುಂಡ ಇರೆಗ್ ಸಾಧಾರಣ ಈತ ಬಲ್ಲುಲ ತಿಕ್ಕುಂಡ. ಎಂಕ್ಲೆ ಇತ್ತ ಮಲ್ಲ ಕಾಡಿಗೆ ಪಾರ ಗೊತ್ತಿಜ್ಜಿ ಮೂಲೆ ಆನೆ ಉಂಡು. ಆನೆದ ಆನೆದ ಕಾಟ ಅಂದು ಅಂಚ ಏನಿರ್ತಾರೆ ಓಡೆಗಳ ದೂರ ದೂರ ಮಲ್ಲ ಮಲ್ಲ ಕಾಡಿಗೆ ಪಾರ ಗೊತ್ತಿಜ್ಜಿ. ಅಂಚ ಮುಟ್ಟಟ್ ಓಡ್ಲ ಇತ್ತ ಬಲ್ಲು ಇಜ್ಜಿ. ಅಂಚ ಆ ಬಲ್ಲಿಯ ಸೈಡಿಗೆ ಬತ್ತದು ಮರಣಿ ಮೊಡೆ ಅಂತ ಇತ್ತ ನಮಗೆ ಬತ್ತದು. ಕೆಲವೊಂಜಿ ಕಡೆಗೆ ಪೋದು ಅನ್ಪೊಡು. ಇತ್ತೆ ಜಾಸ್ತಿ ಇರೆ ಕಾಡಿಗೆ ಉಲಾಯಿ ಪೋಡೊಂದು ಇತ್ತುಂಡ ಇರೆಗ್ ಆನೆದ ಉಂಡು ಜಾಸ್ತಿ ಉಂಡು. ಅವಾಗ ಇರೆಗ್ ಈತ ಬಲ್ಲುಲ ಸಾಧಾರಣ ಒಂಜಿ ತಿಕ್ಕುಂಡ ಆತ ಬೇತೆ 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 ಕಾಡು ಇಂಚನೆ ಎಲ್ಲೆಲ್ಲ ಕಾಡು ಇತ್ತು ನಂಡ ಮಾತ್ರ ಸೈಡ್ ಸೈಡ್ಟೆ ಪೋಡತಿ ಮಲ್ಲ ಕಾಡು ಪಾರ ಗೊತ್ತಿಜ್ಜಿತ್ತೆ. ಅವೈತ ಒಂತೆ ಸಮಯ ಎಂಕ್ಲ ಇಂಚೆ ಅದಕ್ಕೆ ಬಲ್ಲದ ಬೆಲೆ ಪೋಪ ಬೊಕ್ಕ ಏಪ್ರಿಲ್ ಮೇ ತಿಂಗಳದು ಎಂಕ್ಲ ಚೀಯದ ಜೇನು ಐಕ್ ಪೋಪ. ಜೇನು ಪೋಪ ಅವು ಎಂಕ್ಲ ಕುಲ ಉಂದು ದುಂಬರ್ತಿ ಅಂದು ಜೇನುಲ ಜೇನುಲ ಕಾಡ್ತ ಜೇನು ಎಂಕ್ಲನ ಅಂದು ದೆಪ್ಪ ಕೊಂಡ್ರಪ್ಪ ಕೊಂಡ್ರಪ್ಪ. ಐನು ಮಾ ಅಂಗಡಿಗ ಅಂತ ಕೊರ್ಪ ಬೊಕ್ಕ ಇಲ್ಲಡೆ ಏರ್ನ ಕೇಂದ್ರನಂಡ ಇಲ್ಲಿ ಇಲ್ಲಿ ಕೊಣದು ಕೊರ್ಪ. ತುಚ್ಚುಂಡು ತುಚ್ಚುಂಡು ಕ್ರಮ ದಾಲಜಿ ಎಡ್ಡೆ ನೆಯ್ಯ ಇನ್ನ ಟೈಮ್ ದೆತ್ತುನಂಟ ಅಂಚ ತುಚ್ಚುಜವು ಪಗೆಲ್ಡೆ ಪಗೆಲ್ಡೆ ರಾತ್ರಿ ರಾತ್ರಿ ಕೋರಿದ ಕೋರಿ ಪತ್ರ ಪಾಡ್ರೆ ಬರ ಅಂತ ಒಂತಿರತ್ತೆ ದುಂಬು ಅಂದು ಅವು ಕುಂಟೆಗೆ ಐನ ಐನ ಬದರ ಕುಂಟೆಗೆ ಅನ್ಪುಣ ಕೋರಿ ಪಾತ್ರ ಪಾಡ್ನಿಗೆ ಕುಂಟೆಗೆ ಕುಂಟೆ ಮೂಲೆ ಕೊಂಪುಣ ಕುಂಟೆಗೆ ಅಂದು ಬೊಕ್ಕ ಅಂಚಿ ಕುಡ್ಲ ಸೈಡ್ ಮಂತ ಕುತ್ತರಿ ನನ್ಪೇರಿಗೆ ಕುತ್ತರಿಂದ ಕುತ್ತರಿ ನಿಕಲ ಮುನ್ಪವಾದ ಕುಂಟೆಗೆ ಕುಂಟೆಗೆ ಅನ್ಪುಣ ಕುಡ್ಲ ಸೈಡ್ ಪೋಂಡಿತ್ತಂಡ ಅವು ಕುತ್ತರಿ ಕುತ್ತರಿ ಅವು ನೆಟ್ ವಾ ಬಲ್ಲಡು ದಿಟ್ಟು ಮಲ್ಪೆರಪುಂಡು ಈ ಬಲ್ಲುಡಿ. ಐನ ಆಕೃತಿ ಬೇತೇನಾ? ತುಲೆಲ್ಲು ಎಕಡೆ ಅವು ತುಲೆ ಓವಲ್ಲು ಐನ ಆಕೃತಿ ಬೇತೆ. ಇತ್ತೆ ಒಂಜೊಂಜಿ ಬಟ್ಟಿದ ಒಂಜೊಂಜಿ ಬಟ್ಟಿದ ಒಂಜೊಂಜಿ ಆಕೃತಿಲು ಬೇತೆ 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 ಬರ್ಪುಂಡು. ದೆಟ್ಟುಂದೆ ಈತ ಮಲ್ಲೆ ಇರ್ತು ಈತ ಮಲ್ಲೆ ಮುಟ್ಟ ಎಂಕ್ಲ ಕಾಂಟ್ಯ ಮಲ್ಪುವ ಈ ಬಲ್ಲುಡು. ಬೊಕ್ಕ ಈ ಬಲ್ಲುಡೆ ಮಲ್ಲ ಕುತ್ತರಿದಂಡ ಈತ ಎತ್ತರ ಉಂಟ ಇಂದೇ ಬಲ್ಲುಡು ಮಲ್ಪುವ ಉಂದೇ ಬಲ್ಲುಡು ಮಲ್ಪುವ. ಬೊಕ್ಕ ಅಂಚನೆ ಅವೇ ಟೈಪುಡು ಮಲ್ಲೆಡು ಅಂಚನೆ ತಾರಾಯಿ ತುಂಬುನೆಲ್ಲ ಐನ ಅಂಚಿದನೇನು ದೆತ್ತೊಂಡು ಪೇರು ಕೆಲವು ತಗಲು. ತಾರಾಯಿ ತುಂಬ. ತಾರಾಯಿ ತುಂಬ್ಯಾರ. ಆ ಆರು ಮನ್ಪುನ ಬಟ್ಟಿ ಅವು ಮಣ್ಣು ತುಂಬ್ಯಾರೆ. ಮಣ್ಣು ತುಂಬ್ಯಾರ, ಗೊಬ್ಬರ ತುಂಬ್ಯಾರ ಅಂತ ಹಾಕೊಂಡು. ಗೊಬ್ಬರ ತುಂಬ್ಯಾರಲ್ಲ. ಈ ತಪ್ಪು ಗೊಬ್ಬರ ಅಂತ I ಎಷ್ಟು ಬರ್ತೀವಿ. ಐಟ್ ಎಡ್ಡೆ. ಐಟೆ. ಐಕಲ ಅಂಬಿ ಪೂಜುವರಾ? ಅಂಬಿ ಐಜಿ ಇಜ್ಜಿ, ಅಂಬಿ ಐಕ್ ಅಂಬಿ ಪೂಜೆ. ಗೊಬ್ಬರ ತುಂಬುನ ಇರೋ ಮಣ್ಣು ತುಂಬುನ ಬಟ್ಟಿ ಅವು ಸಾಧಾರಣ ಏತ್ ವರ್ಷದ ದಾರನ ಒಂಜಿ ಅಂದಾಜು ಬರ್ತದೆ? ಅವು ಕೇಸರದ ಕೇಸರ ಮಣ್ಣು ಇಪ್ಪುನಂಡ ಒಂಜಿ ಇದಾಯ್ತು, ಒಂಜಿ ಗುವೆಲ್ತ ಕೇಸರ ಇತ್ತಾನ ಪೋಪುಂಡು ಪೋಪು. ಆ ಕೆಸರು ವೈಪೇರ್ಲ ಈ ಬಟ್ಟಿನ ನೋಡ್ತೀವಿ. ಹಾಂ, ಅಂದು ಕೆಸರ ಇಪ್ಪರ ಒಂದು ಬಲ್ಲದ ಬಟ್ಟಿ ಆವಡತೆ ಬುಕ್ಕ ಫೈಬರ್ ಬಟ್ಟಿ ಆಪುಜಿ ಕೆಸರ ಇಪ್ಪರ. ಆ ಕೆಸ ಅವು ಇತ್ತೆಲ್ಲ. ಇತ್ತೆಲ್ಲ. ಇತ್ತೆಲ್ಲ ಗುವೆಲ್ದ ಬಲ್ ಕೆಸರು ವೈಪೋಡು ಇತ್ತಂದಿತ್ತಂಡ. ಒಂದೇ ಬಟ್ಟಿ ಆವಡು. ಒಂದೇ ಬಟ್ಟಿಡ್ ಕೆಸರು ವೈಪೋಡು ಹತ್ರ ಬರತ್ತು, ಒವೇ ರೀತಿಡ್ ಫೈಬರ್ದ ಬಟ್ಟಿ ಫೈಬರ್ದ ಬಟ್ಟಿ. ಕೆಸರು ವೈಪೇರ ಆಪುಜಿ. ಅವು ಇತ್ತೆಲ್ಲ ಅವೇ ಎಂದೇಟ್. ಅವೇ ಉಂಟು. ಇತ್ತೆಲ್ಲ ಐಕೋ ಇತ್ತೆ ಕೆಸರು ದೆಪ್ಪುನ ಇತ್ತೆ ಇತ್ತೆ ಮಾತಾ ತಿಕ್ಕಟ್ಲ ಇತ್ತೆ ಬೋರ್ವೆಲ್ ಉಂಟು. ಅಂದ್ರೆ ಗುವೆಲ್ ಭಾರಿ ಕಡಿಮೆ. ಕಡಿಮೆ. ಪ್ರತಿ ಒಂಜಿಲ್ಲ ಗುವೆಲ್ ಇಜ್ಜಿ, ದುಮ್ಮು ಮಾತ ಮಸ್ತ್ ಗುವೆಲ್ ಇತ್ತು, ಗುವೆಲ್ ಇದ್ದೆ ನೀರು ದೆತ್ತು ಅಂತೀರಿ ಪರ್ವಂತೀರಿ. ಅಂದು. ಅಂಡ ಇತ್ತದ ದಿನೊಟ್ಲ ಈ ಕೆಸರು ದೆಪ್ಪೆರೆ ಬಟ್ಟಿ ಕೊನಪೆರ. ಕೊಣಪೇರು ಕೊಣಪೇರು. ಪೋಪುಂಡು. ಪೋಪುಂಡು. ಅವು ಪಂಡ ಕೆಲವು ಕಿರೆ ಇಪ್ಪುಂಡು. ಈ ತೋಟ ಮಾತ ನೀರು ವಾಡಿಯರ ಕಿರೆ ಇರ್ತು, ಕಿರೆಕ್ಕು ಪಂಪ್ ದಿಡ್ಪೇರು ಅಂಚೆ ತಾರ ಕೆಸರು ದೆಪ್ಪೆರೆ ಕೆಲವು ಪಂಪೇರು ದುಪ್ಪೇರು ಕೊಣಪೇರು. ಏ ದುಂಬೆ ಫಂಡದು ಕೆಸರು ದೆಪ್ಪೆರೆ ಒಂಜಿ ಬಟ್ಟಿ ಆವಡ್ ಫಂಡದು. ಮನ್ಪೇರು. ಕೊನಪೇರು. ದುಂಬಂಡ ಮಣ್ಣು ತುಂಬಿಯರ ಅಂದ್ರೆ ಈ ತೋಟ ಮಣ್ಣು ತುಂಬಿಯರ ಮಂತ ಅಂಡ ಮಣ್ಣದ ಬಟ್ಟಿ ಬೋರ್ಡ್ ಆಪೇತಂಡು. ಇತ್ತೆ ತೋಟ ಮಣ್ಣು ತುಂಬಿಯರ ಇತ್ತೆ ಫೈಬರ್ ಬಟ್ಟಿದು ಮಂತ ತುಂಬುಬೇರು. ಕೆಲವುದಾಗ್ಲು ಉಂದೇ ಬಟ್ಟಿನ ದೆಪ್ಪುವೇರು ತೋಟ ಮಣ್ಣು ತುಂಬಿಯರಲ್ಲ ಅವು ನಂಡ ಒಂದು ಕೈ ಪೋಣದಂಟ ಫೈಬರ್ ಬಟ್ಟಿದ ಕೈ ಪೋಣದಂಟ ಅಡಕ್ಕೊಡತಿ ದೆಕ್ಕಂಡ ಈ ದೆನ್ನ ಬಲ್ಲದಂಡ ಕೈ ಪಾಡೋನಿಯರಲ್ಲ ನಾಪುಂಡು ಬುಕ್ಕ ಐಕ ಆಪುಜಿ ಫೈಬರ್ ಬಟ್ಟಿಗೆ ಆಪುಜಿ. ಇತ್ತೆ ನುಪ್ಪುದ ಕುಡುಪು ಉಂಡತೆ. ಅಂದು. ಕುಡುಪು ದುಂಬುದ ಲೆಕ್ಕನೆ ಪೋಪುಂಡ ಅತ್ ಇತ್ತೆ ಐನಂದು ಕಡಿಮೆನ? ದುಂಬುದಲ್ಲ ಪೋಪುಂಡು ಅಂಗಟ್ಟು ಅಂಗಟ್ಟು ರೇಟ್ ಕಡಿಮೆ ತಂಕ್ಲಿಗೆ ದಾಲ ಅದಕ್ಕೆ ಇಂಕ್ಲ ಪನ್ನ ರೇಟ್ ತಿಕ್ಕುಚಿ ದಾಲ. ಪನ್ನ ರೇಟ್. ಪನ್ನ ರೇಟ್ ತಿಕ್ಕುಚಿ. ಎಂಕ ಇಂಚ ಬೈಲ್ತೆ ಕೋಲನ ಕೊಣತು ಪೋಯಂಡ ಏನು ಇತ್ತೆ ಕುಡುಪು 100 ರೂಪಾಯಿದ ಲೆಕ್ಕ ಕೊರ್ತೆ ಅಂಗಟ್ಟಂಡ 50 ರೂಪಾಯಿ 20 ರೂಪಾಯಿ ಕೊರಂಡ ಎಂಕ್ಲಿಗೆ ಅಸಲು ಆಪುಜಿ. ಸಾಧಾರಣ ಇತ್ತದ ಇಲ್ಲಿ ನಿಖಲ್ ಅಂದಿಟ್ಟು ಸಾಧಾರಣ ಇತ್ತೆ ವರ ಮುಟ್ಟಲ ಒರಿಯುದಿನಿ ಪಂಡಂದ ಒಂಜಿ ಕುಡುಪು ಮಾತ್ರ ನಾ ತೋಜುಂಡು. ಕುಡುಪು ಮಾತ್ರ. ಪ್ರತಿ ಒಂಜಿ ನೆಕ್ಲ ಕುಡುಪು ಒಂಜಿ ಅಗತ್ಯ ಒರಿದಿನಿ. ಒತ್ತುಂಡು ಅವಳೈತೆ ಈ ಸರಿಗೆದ ಕುಡುಪು ಒತ್ತುಂಡು. ಸರಿಗೆದ ಕುಡುಪು ಕೆಲವುದಕ್ಲೆಗ್ ಕೈಕ್ ಬೆಚ್ಚ ಆಪುಂಡು ಇತ್ತೆ ಇಂದುವೆ ಕುಡುಪು ಉಂದು ತೊಂಪೇರು. ಸರಿಗೆದ ಕುಡುಪು ಅವು ಬೆಚ್ಚ ಆಪುಂಡು. ಬೆಚ್ಚ ಆಪುಂಡು ಅವು. ಅಂದು ಅಂಡ ಬೆಚ್ಚ ಇಜ್ಜಿ ಅಂದು. ಉಂದು ಬೆಚ್ಚ ಬರ್ಪುಜಿ ಉಂದಿಟ್ಟು. ಈ ಬಲ ಇಂದೆಟ್ ಕುಡುಪು ಆತ್ ಬೆಚ್ಚ ಬರ್ಪುಜಿ. ಆ ಸರಿಗೆದ ಬಲ ಅವು ಬೆಚ್ಚ ಬೆಚ್ಚ. ಬೆಚ್ಚ ಜಾಸ್ತಿ ಬೆಚ್ಚ ಆಪುಂಡು. ಅಂದು. ಐಕೋಸ್ಕರ ಅಂಚಾದಿತ್ತೆ ಒಂಜಿ ಕುಡುಪುದ ಒಂಜಿ ಮಾತ್ರ ಒಂಚೂರು ಡಿಮ್ಯಾಂಡ್ ಉಂಡು. ಒಂಚೂರು ಡಿಮ್ಯಾಂಡ್ ಉಂಡು. ಬೊಕ್ಕ ದಾಲ ಪ್ರಯೋಜನ ಇಜ್ಜಿತ್ತೆ ಆತೆ ನಾನ ನಾನಮ್ಮ ದಿನ ಮುಡೆಪ್ಪುನಗಲ್ಲ ಕಡಿಮೆ ಆತೇರು ನಾನ ನಾನ ಅಂದು ದೆಪ್ಪುನಗಲ್ಲ ಏರ್ಲ ಇಜ್ಜೇರು ಅಂದು ಆಪುಂಡು ಎಂಕಲ್ನ ಕಾಲಗಾರಿ ಹಿಡ್ದು ಕುಕ್ಕ ಏರ್ಲ ದೆಪ್ಪುನಗಲ್ಲ ಇಜ್ಜೇರು ಅಂದು. ಅಂದ ಅಂದ ಆಂಡ ಒಂಜಿ ನಮ್ಮ ಈತ್ ಬಂಗ ಬತ್ತದ ಮಂತೊಂತು ನಾವು ನನದಕ್ಲೆ ಗೊತ್ತು ಪೋಡು ಪನ್ಪುನ ದೃಷ್ಟಿ ಒಂಜಿ ಜೋಕ್ಲೆಗ್ ಅಂದು. ಕಲ್ಪವನ ಒಂಚಿನ ಯೋಚನೆ ಪಾಡುದು. ಆಂಡ ದೇನೆ ನಂಬುದು ನಮ್ಮ ಜೀವನ ಮನ್ಪೆರೆ ನನ್ನ ಕಷ್ಟ ಸಾಧ್ಯತೆ. ಅಂದು ದೆನ್ನೆ ಅಕ್ಲು ಕಲ್ತತೆ ಆವಡು ಅಂಡ ಒಂದು ಗೊತ್ತು ಬೋಡು ಅನ್ಪುಣೇನು ಅಕ್ಲು ಐನ ಆ ಬೇಲೆ ಮಾಲ್ತು ചേರ್ನಂಟಲ ಅಕ್ಲೆಗ್ ಒಂದು ಗೊತ್ತು ಬೋಡು. ಗೊತ್ತು ಬೋಡು. ಗೊತ್ತು ಬೋಡು. ದಾಂಡ ಪಂಡ ಇತ್ತದ ದಿನೊಟ್ಟು ಇತ್ತೆ ದುಂಬು ಮಾತ ವಿಷಯ ಇಂಜಿನ ಪಂಡ ನಿಕುಲು ದುಂಬು ಇಂದೇನೆ ನಂಬುದು ಜೀವನ ಮಂತು ಅಂತ ಅಂದು. ದಯಮಂದಿತ್ತು ನನ್ನ ಬಟ್ಟಿ ಮೊಡೆದು ಇಂದೇ ಈ ಮೂಲಕ ಜೀವನ ಓಲಾನ ಮಂತು. ಪೋತು ಒಂಜಿ ಸರಿ ಅರಿಕ್ ಒಂಜಿ ಬಟ್ಟಿ ಮೊಡೆಂಟ್ಲ ಒಂಜಿ ಸರಿ ಅರಿ ಕೊಂಡ್ರೋಳಿ ಅನ್ಪ ಧೈರ್ಯ ಇತ್ತು. ಧೈರ್ಯ ಇತ್ತು. ಇತ್ತೆದ ಕಾಲ ಇತ್ತೆ ಆ ಧೈರ್ಯ ಎಂಕ್ಲೆ ಚೂರು ಕೆಟ್ಟು. ಇಂದೇನೆ ನಂಬುದು ಜೀವನ ಮನ್ಪೆರೆ ಸಾಧ್ಯ ಇಜ್ಜಿ. ಸಾಧ್ಯ ಇಜ್ಜಿ. ಆಂಡ ನನದ ಜೋಕ್ಲೆಗ್ ಇಂದೇನೆ ನಂಬುದು ಎಂತ ಆಪುಜಿ. ಎಂತು ಸಾಧ್ಯನೇ ಇಜ್ಜಿ. ಸಾಧ್ಯನೇ ಇಜ್ಜಿ. ಅದಕ್ಕೋಸ್ಕರ ಇಂದು ನಮ್ಮ ಇಂದು ಒರಿಯೋಡು. ಒರಿಯೋಡು. ಅಯ್ನ ಒಟ್ಟುಗು ಶಿಕ್ಷಣ ಮುಖ್ಯನೇ. ಮುಖ್ಯನೇ ಮುಖ್ಯನೇ. ಮುಖ್ಯನೇ. ಇತ್ತದ ದಿನಟ್ ನಮ್ಮ ತುಳುನಾಡು ಅಂದು. ದುಂಬು ಮಾತ ಇಂಚ ನಿಕ ಬಟ್ಟಿ ಮಡೆಪುನ ಅಂಚಿನ ಇಂಚಿತ್ತಿನ ವಿಚಾರಲು ಪ್ರತಿ ಒಂಜಿಲ ನಡತೊಂತು ನಮಕ್ ಮಾತೆಲ್ಲ ಇಂದು ವಿಚಾರ ಅಗತ್ಯ ಇತ್ತು. ಅಗತ್ಯ ಇತ್ತುಂಡು. ಆಂಡ ಇತ್ತೆ ವಿಷಯ ಇಂಜಿನ ಪಂಡದಿತ್ತಂಡ ನಮ್ಮ ಈ ಇಂದೆಟ್ ದುಂಬು ದುಂಬು ಪೋಯ್ಲಕ್ಕನಿ ಕೆಲವೊಂಜಿ ವಿಚಾರಗಳು ನಮ್ಮ ಒಗ್ಗೊಂದುಲ್ಲ ಬದಲಾವಣೆ ಆವೊಂದುಲ್ಲ ಅನಿವಾರ್ಯ ಸಹಜ ದಾದ ಮನ್ಪೆರ್ಲ ಆಪುಜಿ. ಅಂದು. ಅಂಚಿತ್ತಿನ ದಿನೋಟ್ಲ ಈ ಇಂಚಿತ್ತಿನ ಈ ಬಟ್ಟಿ ಮಡಿಪುನ ಕೆಲಸದ ಒಟ್ಟುಗು ಜನಕ್ಲೆಗ್ ಕೊರೊಂದುಲ್ಲರು ಕುಡುಪು ಇಂಚಿತ್ತಿನ ವಿಚಾರ ಮಾತ ಮಾಡೇದು ಈ ಎಡ್ಡೆ ವಿಚಾರ ತೀರ್ಪಾರು ದಯ ಬಂದಿತ್ತಂಡ ಇಂದು ಬೂರು ಒಯ್ನ ಆ ಬೂರುಡ್ದು ದಾದ ಲಾಭ ಉಂಡು. ಅಂದು. ಬೊಕ್ಕ ವಿಷಯ ಇಂಜಿನ ಪಂಡದಿತ್ತಂಡ ಅವು ಕೈಪೆ ಬೂರು ಕೈಪೆ ಅತ್ತಂದನ ಬೂರು ಇಂಚಿತ್ತಿನ ಮಾತ ಬೇತೆ ಬೇತೆ ಮಂತದು ಎಡ್ಡೆ ಸೊತ್ತುನು ನಿಕುಲು ಜನಕ್ಲೆ ಮುಟ್ಟವನಂಚಿನ ಈ ಏರು ಬೋಡ ಅಕ್ಲೆ ಎಡ್ಡೆ ಸೊತ್ತುನ ಮುಟ್ಟವನಂಚಿನ ಕೆಲಸ ಮಂತೆ. ಅಂಡ ಇತ್ತ ಒಂಜಿ ವೇಳೆ ಐಟ್ ಕೈಪೆ ಬೂರು ಅಂದಿತ್ತಂಡ ಐಟ್ ನುಪ್ಪು ವಾಡಂದಿತ್ತಂಡ ಅವು ಕೈಪೆ ಬರ್ಪುಂಡು. ಕೈಪೆ ಬರ್ಪುಂಡು. ಅಪಗ ನಮ್ಮ ಅಕ್ಲೆ ವಿಷಯ ಇಂಚಿನ ಬಂದ ನಮ್ಮ ಪಂಡದೆ ಕೊರು ಎಡ್ಡೆ ವಿಚಾರ ನಿಕುಲು ಮಂತೊಂದುಲ್ಲ. ಇಂಚಿತ್ತಿನ ಪೊರ್ತುಡು ಎಂಕುಲು ಕೇನ್ನೆಕ್ ಎಡ್ಡೆ ರೀತಿದ ಎಡ್ಡೆ ರೀತಿದ ಒಂಜಿ ಉಂದು ಕೊರ್ತಾರೆ. ಅಂದ್. ನನಲ ನಿಕುಲ ಈ ಒಂಜಿ ಮೂಲ ನಿಕುಲ ಉಂದುಂಡದು ಕಸುಬು. ಅಂದ್. ಉಂದು ನನಲ ಒರಿಯಾಡು ಐನ ಒಟ್ಟುಗು ಜೋಕ್ಲೆಗ್ ಶಿಕ್ಷಣ ಇತ್ತಂದೆಟ್ ಅತ್ಯಂತ ಮುಖ್ಯವಾದುಂಡು. ಅಂದ್. ಆ ಶಿಕ್ಷಣ ಜೋಕ್ಲೆಗ್ ಕೊರ್ಪುನ ಒಟ್ಟುಗು ಆ ಜೋಕ್ಲೆಗ್ ನಿಕುಲು ಕಲ್ತಿನಂಚಿನ ವಿದ್ಯೆನ್ ಅಕ್ಲೆಗ್ ಪಂಡದು ಕೊರ್ದು ದೇನು ಒರಿತೊನ್ನ ಒಟ್ಟುಗು ಶಿಕ್ಷಣ ಕೊರ್ಪುನ ಯೋಚನೆ ಮಂತು ಬಲ್ಲೆ ಪನ್ಪುನ ವಿಚಾರದೊಟ್ಟುಗು ನಿಕ್ಲೆಗ್ ನನ ದುಂಬುಗಲ ಈ ನಿಕ್ಲ ಸಂಸ್ಕೃತಿನ ಒರಿಪಲ್ಲೆ ಪನ್ ಪಂಡದು ಪನೊಂದುಲ್ಲ.